ಇತ್ತಿನ ಮಹನೀಯರಿಗೆ ಪೂರ ತೋರು ಹೋಯ್ತದ ಸೊಲ್ಮೇನು ಸಂದ ಒಂದೊಲ್ಲೆ ನಮ್ಮ ರಡ್ಡು ಮಲ್ಲ ತಪ್ಪು ಅಂತಂದಲ್ಲ ಒಂಜಿ ಭಾಷೆದ ಮಿತ್ತಿತ್ತಿನ ಪ್ರೀತಿ ಕಡಿಮೆ ಒಂದು ಬರ್ತದೆ. ನಂಗೆ ಸಂಸ್ಕೃತ ಭಾಷೆದ ಮಿತ್ತಿತ್ತಿನ ಪ್ರೀತಿ ದಿನೋಳು ದಿನ ಹೆಚ್ಚಿಗೆ ಒಂದು ಬರ್ತಿನ ಒಂಜಿ ಕಾರಣ ಪಂಡ ಸಂಸ್ಕೃತ ಭಾಷೆದ ಮಿತ್ತಿದ ಪ್ರೀತಿ ಜಾಸ್ತಿ ಅವನು ಬರ್ತದೆ. ಐತ ಒಟ್ಟಿಗೆ ಬತ್ತಿನ ಸಂಸ್ಕೃತ ಭಾಷೆದ ಒಟ್ಟಿಗೆ ಬತ್ತಿನ ಸಂಸ್ಕೃತಿನ ನಮ್ಮ ಅನುಕರಣೆ ಮಲ್ಪುನ ರಡ್ಡು ಕಾರಣವು ಕೂಡ ಈ ಶ್ರೀ ಇತ್ಯಾದಿ ಪೂರ ಸಮಸ್ಯೆಗೆ ಕಾರಣ ಅನ್ನೋದು ನಾನು ಗ್ರಹಿಸ್ತೇನೆ. ಒಂದು ಪೂರ ಸಂಸ್ಕೃತ ಒಕ್ಕ ಸಂಸ್ಕೃತಿದ ಅನುಕರಣದ ಮರಳುಂಡತ್ತ ಒಂದು ನಮ್ಮ ಮಂಡಿಗೆ ಪೋಯ್ನೆಟ್ಟು ಬೋಡಾದ ಈ ಇಂಚಿನ ದುರವಸ್ಥೆ ದುರಾಂಕ ಇಂಚಿನ ಮಾತ ಪಾತ್ರೆಗಳು ಬರೆಯದ ಮೂಲ ಕಾರಣ ನಂಗೆ ಅಂಚಿ ಸಂಸ್ಕೃತದತ್ತ ಇಂಚಿ ತುಳುಲ ಈ ನಮೂನದ ಒಂದು ನಡುಪತ್ತದ ಕ್ರಮಟ್ಟು ನಮ್ಮ ಬದುಕೊಂದುಳ್ಳ ಅಂಚಿನ ಇಟ್ಟು ಯಾನ ದಾದ ಪಂಡತನ್ನು ಕೇಂದ್ರ ತುಳೆ ಭೂತಾರಾಧನೆ ಇಡೀ ತುಳುನಾಡದ ನರಮಾಣಿನ ಬದುಕು ಎಂಚ ಇಪ್ಪಡು ಪಂಡು ನಿಕ್ಕಿ ಮಲ್ತಿರೋ ಒಂದು ಅದ್ಭುತವಾದ ನಂಬಿಕೆನೇ ಪರಮ ಆದಿತ್ಯನ ಒಂದು ಶಕ್ತಿ ಐತ ವಿಷಯಡು ತುಲಿಪು ಕೂಟ ಮಲ್ಪುಲಕ್ಕತ್ತಿನ ಒಂದು ದಯನೀಯ ಸ್ಥಿತಿ ನಂಗೆ ಬತ್ತು ಪಂಡ ಬಹುಶಃ ಯಾನವಿ ಡಾಕ್ಟರ್ ಪಂಡ ಇಂಚಿನ ಒಂದು ದಯನೀಯ ಸ್ಥಿತಿ ಈ ಭೂತಾರಾಧನಾ ಕ್ಷೇತ್ರ ದಯ ಬರ್ತದೆ. ಭೂತಾರಾಧನೆ ಬಹಳ ಸ್ಪಷ್ಟವಾದ ಪಣೊಂದು ಕೊಡು ಪರತ್ತನೆ ನುಗ್ಗಿಪಡ ಪೊಸತ್ತನಿ ತೋಡಡ ನಮೈನಿ ದಾದ ಮಂತೊಂದಿಲ್ಲ ಪರತ್ತನ ಪೂರ ನುಗ್ಗಿತೊಂದಿಲ್ಲ ಪೊಸತ್ತನಿ ತೋಡೊಂದಿಲ್ಲ ದೈವಾರಾಧನದ ಕರಡು ಬರ್ತಿನ ಸುರುತ ಪಾತರನೆ ಪರತ್ತನೆ ನುಗ್ಗಿಪಡ ಪೊಸತ್ತನಿ ತೋಡಡ ನಮೈನಿ ಮಲ್ತೊಂದು ಪೂರ ದಾದ ಅಂದ್ಕೊಂಡ ಪರತ್ತನೆ ನುಗ್ಗಿತೊಂದಿಲ್ಲ ಪೊಸತ್ತನು ತೋಡೊಂದಿಲ್ಲ ಐಕ್ಯಾನು ಬಂತೀನಿ ವೈಭವೀಕರಣ ಅಂತ ವೈಭವೀಕರಣ ಪಂಡ ಎಕ್ಕಡದಾನೆ ಸಂಸ್ಕೃತ ಒಕ್ಕ ಸಂಸ್ಕೃತಿದ ಬಿರಿಯ ಬರ್ಪಿನ ನನೊಂದು ಶಬ್ದ ಎಂಚಿನ ಅನ್ಕೊಂಡ ವೈಭವೀಕರಣಕ್ಕೂ ಪೂರಕವಾದ ಬರ್ಪಣವು ವೈದಿಕೀಕರಣ ಒಂದು ರಡ್ಡು ಕಾರಣವಾದ ಈ ಇಡೀಕ್ರ ಒಂಜಿ ಭೂತಾರಾಧನದ ವ್ಯವಸ್ಥೆದ ಉಳಾಯ್ಡು ಈತು ಗೊಂದಲ ಬರೆಯರೆ ಕಾರಣ ಪಂಡ ಯಾನಿ ಅನ್ನೋ ಒಕ್ಕ ಬಾಬಣ್ಣ ಒಂಜಿ ಎಕ್ಕಡ ಒಂಜಿ ಪಾತೆರ ಬಂಡಿರ ಪರವೇರು ಬೊಂಬದೇರು ಪಾಣೇರು ಅಂಚ ಬುಲಿಯ ಬೊಂಬದೇರು ಒಂಜಿ ವ್ಯವಸ್ಥೆ ಇತ್ತು ಅಕ್ಕಲು ವೈದ್ಯರಂದು ಘೋಷಣೆ ಆಡು ಅಕ್ಕಲೇನು ಮಡಿಮಲ್ತೇರು ಒಂಜಿ ಪಾತ್ಯಾರ ಅವು 40 ವರ್ಷದ ಇಂಚೆ ಏನು ಪಂಪಿರ ಭಾರಿ ಸ್ಪಷ್ಟ ಐಕ್ ಒಂಜಿ ಉದಾಹರಣೆ ಕೊಡ್ತಾರೆ. ಒಂಜಿ 40 ವರ್ಷದ ದುಂಬು ಒಂಜಿ ನಡತನ ಘಟನೆ ಒಂಜಿ 15 ವರ್ಷ ಪಿರೋಡು ಉದಯವಾಣಿಡು ಜನತಾವಾಣಿ ವಿಭಾಗಡುವರಿ ವಿದ್ವಾಂಸ ಬೆರೆಪೆ ಎಂಕೊಂಜಿ ನಾಗಮಂಡಲ ತೂತಿನ ನೆನಪುಂಡು ದರಿಪುನ ನಾಗಪಾತ್ರಿ ತತ್ತು ನಾಗಪಾತ್ರಿ ವೈದ್ಯ ಮುಟ್ಟಿಯಗೆ ಓಲು ಮಂಡಲವು ಸುತ್ತು ಬಂದಾಗ ಮುಟ್ಟಿಯಗೆ ಈ ಸುತ್ತು ಬಂದಾಗ ಮುಟ್ಟಿನೆಟ್ಟು ಬೋಡಾದು ದರ್ಶನ ಅಡಿಗೆ ಉಂತುಣಿಗೆ 5 ಬೊಕ್ಕ ದರ್ಶನ ಪಾತ್ರೆ ಮೀದು ಕುಡಬತ್ತದ ದರ್ಶನ ಶುರುವಾಯಿನ ನಾಗಮಂಡಲುಣಿಯಾನ ತೂತೆ ಎಂದು ಪಣ್ಣಗ ಇಡೀ ಉದಯವಾಣಿಗೆ ಏರ್ಲ ಉತ್ತರಣೆ ಕೊಡ್ತುಜೆ ಅಂಚಿನ ಸಂಗತಿ ಇತ್ತಿನಂದು ಮುಟ್ಟಿನ ಸಂಗತಿ ಈತ ಮುಟ್ಟಿನ ಅತೀತ ಅರಾಪತ್ತು ಕಿಂಜ ಒಂಜಿ ಬಾಲೆಲ್ಲ ಉಂಡಾಪುನ ಅಲ್ಪನೆ ಓಡೆ ಮಠದ ಪರಿಸ್ಥಿತಿ ನಮ್ಮ ನಾಗಾರಾಧನೆ ಉಂಡಿತೇನಿ ಭೂತಾರಾಧನದ ವಿಷಯ ಪಾತೆರಂದಿಲ್ಲ ಎಲ್ಲೆತ್ತ ಎಲ್ಲ ನಮ್ಮ ಪಾತೆರಾಯನ ವಿಷಯ ಒಂದು ಕೆಂಡ ನಮ್ಮ ನಾಗಾರಾಧನದ ವಿಷಯ ಬರ್ತಾರೆ. ಕೋಡತ್ ಮಾಯಣದ ಉದಯವಾಣಿದ ಪತ್ರಿಕೆಡು ನಮ್ಮ ಮಿನಿಸ್ಟರ್ ಧಾರ್ಮಿಕ ದತ್ತಿ ಮಿನಿಸ್ಟರ್ ಬಂಟೇರು ದೇವಸ್ಥಾನದ ಉಪಯೋಗ ಮಲ್ಪುನ ಕುಂಕುಮ ಕೆಮಿಕಲ್ ಬಂಡು ಅವನಿಗೆ ಉಪಯೋಗ ಮಲ್ಪಡೆ ಮನೆ ರಡ್ಡು 3 ವರ್ಷದ್ದು ಉದಯವಾಣಿಗೆ ಒಂಜಿ ಆಯ್ನ ಲೇಖನ ಬರಪೆ ಪಂಚವರ್ಣಮೋ ಬಹುವರ್ಣಮೋ ಅಂತ ಪಂಡ ಒಂಜಿ ನಾಗಮಂಡಲದ ಮುಗ್ಗಿ ಬೊಕ್ಕ ಅವರೊಂಜಿ ಆಶ್ಲೇಷಾಬಲಿ ಒಂಜಿ ಆಪಣತಿ ಆಶ್ಲೇಷಾಬಲಿಗೆ ಬುಡ್ಪವನ ಚಿತ್ರೋಡು ಒಂಜಿ ಪಚ್ಚದ ಬಣ್ಣ ಪಾಡುವರು ಸರ್. ಈ ಪಚ್ಚದ ಬಣ್ಣ ಬೇತೆ ಉಲತ್ತವು ಕೆಮಿಕಲ್ ಈ ರಾತ್ರಿಗೆ ಮಧ್ಯಾಹ್ನ ಈ ಆಶ್ಲೇಷಾಬಲಿ ಆಪಣ ಯಾರು ಸಾದಿ ಬಿಡ್ದು ಹೋಗ್ಬೇಂದೆ ನಡೆ ಒಂದು ಬೋಡಾಯನ ವಿಷಯ ಈ ಆಶ್ಲೇಷಾವಲಿತ ಮಂಡಲವು ಸುತ್ತು ಬತ್ತಿನ ಜನಕುಳು ಮುಟ್ಟವನು ಬಾಲೆಗೆ ಮುಟ್ಟವನು ಒಂಜಿ ಪೊಡಿഞ്ഞೋವೆ ಅಂತ ತೂತೆ ಐತ ಆ ಪಚ್ಚೆ ಬಣ್ಣವನ್ನು ಗೆತ್ತದು ಬಾಲೆದ ಬಾಯಿಗೆ ಕೂತ್ಕೊಂಡು ಒಂಜಿ ಪರಿಸ್ಥಿತಿ ಬರ್ತದೆ. ನಂಚಾದ ನಾನು ನೆಕ್ಸ್ಟ್ ಬರ್ಪಿನ್ನಂಗೆ ನಾಗಾರಾಧನದ ವಿಷಯ ಈ ಪಚ್ಚೆ ಬಣ್ಣದ ವಿಷಯ ನಂಚ ಕೋಳದ ಪೂಜೆ ವಾಟ್ಸಪ್ ಅವನಿಗೆ ಪಾಡ್ಯಾನ ನಾನ ಅವು ನಾಗಮಂಡಲದ ಪಂಡೆ ಬಾಬಣ್ಣೆ ಅಂಚ ಮುಟ್ಟುದು ದರ್ಶನ ಉಂಟುದು ಆರು ಕುಡೋರ ಮೀದು ಬತ್ತಿನ ಒಂಜಿ ಕಾಲ ಇತ್ತೇನು ಬಂದು ಯಾನು ಕೊಡಿಯದಿಟ್ಟು ಕುಲುನ ಎತ್ತ ಯಾನು ಇಂಚು ಕುಲೋಡ ನನವಂಜಿ ಮಲ್ಲ ಕಾರಣದ ಅನ್ಕೊಂಡು ನಮ್ಮ
ಕೂಡು ಕಟ್ಟದ ಒಂಜಿ ಪೊರ್ಲುದ ವ್ಯವಸ್ಥೆನ ನಾವು ಮದತ್ತು ಕೊಟ್ಟಿಟ್ಟು ಕೂಡ ಅದು ಈತ ಕಾರಣ. ಕೂಡು ಕಟ್ಟದ ಒಂಜಿ ಪೊರ್ಲುದ ವ್ಯವಸ್ಥೆ ಪ್ರತಿಯೊಂದು ಊರುಗಳ ಒಂಜಿ ಕೂಡು ಕಟ್ಟುದುಂಡು. ಈ ಕೂಡು ಕಟ್ಟದ ವ್ಯವಸ್ಥೆ ಏರಿ ಎಂಚೆಂಚಿನ ಕಸುಬುರಿ ವಾವ ಕೊರ್ತುಡು ವಾವ ನೇಮೋಡು ಎಂಚ ಮನ್ಪೋಡು ಬರ್ತಿರತ್ತ ಬಗ್ಗೆ ಸ್ಪಷ್ಟವಾದ ತಲೆತಲಾಂತರಡು ಬತ್ತಿನ ಒಂಜಿ ಕ್ರಮ ಉಂಟು. ಒಂಜಿ ಅಗ್ರಿಮೆಂಟ್ ಲೆಕ್ಕ ಉಂಟು. ಐಕದಾಲ ಬರವತ್ತು ಅವು ಅಮ್ಮರ್ದು ಮಗಕ್ಕ ಅಥವಾ ತಮ್ಮಲೆಡದರು ಅದಕ್ಕ ಬರೊಂದು. ಈ ಕೂಡುಗಟ್ಟದ ಕ್ರಮ ನಮ್ಮ ಏಪ ಕುಡಿಯೋದು ಆನಿ ನಮ್ಮ ಅಜತತ್ವದ ಇಡೀ ಭೂತಾರಾಧನೆ ಅಜತತ್ತಿನೇ ಕೂಡುಗಟ್ಟದ ವ್ಯವಸ್ಥೆದ ಸ್ಪಷ್ಟವಾಯಿನ ಪರಿಕಲ್ಪನೆ ಗೊತ್ತಿನಾರ ಇಜ್ಜಾನೆ ಇಟ್ಕೋಡ ನಮ ಗೊತ್ತಿರುಣ್ಣು ಎಲ್ಲೂರ್ದಾರ ಇರು ನೆನೆಯ ದಯಪಂಡ್ ಪೇಕೆಂಡ್ ಎಂಕಲ್ನ ಎಲ್ಲೂರ್ದ ಆಜಿಮಾಗಣೆಗೆ ಸೇರಿನ ಪಣಿಯರು ಗೊತ್ತಿನಾರ ಯಾರೇನೊಂದು ಸಾಕ್ಷಿ ದೀಪಿನ ಪಂಡ ಏನೊಂದು ಮುಲ್ತು ಬತ್ತಿನ ಮುಲ್ತು ಬದಿಯಾಗಿರು ಪೋಡತ್ತು ಗೊತ್ತಿನಾರಲ್ಲಿ ಅಂತ ಇದೆ ಅಂಚ. ಈ ಕೂಡುಗಟ್ಟದ ತುಳಿ ಕೂಡುಗಟ್ಟದ ಕ್ರಮ ಇಂಚ ಒಂದು ಕೆಂಡ ಅಜಲದ ಭಟ್ರು ಬಹಳ ಸ್ಪಷ್ಟ ಉಂಟು. ಅಜಲದ ಭಟ್ರು ಅಜಲು ಆಯಾಗ ಇಂಡಿಯಾಗ ಮಾತ್ರ ಅಜಲದ ಬಟ್ಟೆ ಅಥವಾ ಅಜಲದ ಭಟ್ರು ಪ್ರತಿಯೊಂದು ಇಂಚಿಂಚಿನ ಅಧಿಕಾರದ ಕೆಲಸ ಮಕ್ಕಳುವಂತಿರೋ ನಿಕ್ಕಿ ಉಂಟು. ನಮ್ಮ ಕಾಲ ಬದಲಾಗ್ತದೆ. ಗುತ್ತಿನಾರು ಊರ್ದ ಗುತ್ತಿನಾರೇನು ಪಂಪಿನ ಏರ್ಲಂಚಿ ನಟ್ಟದ ಗುತ್ತಿನಾರೇನಿಲ್ಲ ಸಂಬತ್ತ ನಟ್ಟದ ಮದಿಪುದಾರಿತ್ತು ನನಗೆ ಕ್ಷಮೆ ಬರಲ್ಲ ಹಿಂಗೆ. ಈ ನಟ್ಟದ ಮದಿಪುಡುಂಜಿ ಬರ್ಪಿನ ದುರಂತ ತುಲೆ ಆ ಊರ್ದ ಆ ದೈವದ ಆ ಜಾಗದ ಲೆತ್ತು ಕೊಂಡಾಡಿನ ಕ್ರಮ ಹೊಸ ಮದಿಪುದಾಯ ಗೊತ್ತಿದ್ರೆ ದೈವ ಐತಾತಿಗೆ ಮತ್ತೊಂದು ಹೋಗುಂಡು ಒಂದು ಪೂರಾ ತತ್ತಿ ಬೊಕ್ಕ ಬಂಡಾಂಚಿ ಕಟ್ಟುನ ಎಲ್ಲ ಬೇತೆ ಮಧುವಂತಿನ ಎಲ್ಲ ಬೇತೆ ಪೂರ ಬೇತೇನೆ ಅನಗ ದೈವ ಬೇತೇನೆ